ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 22/2/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ಈ ಶರೀರುಡು ಜೀವನ ಡಿತ್ತಿಲೆಕನೆ ಸೈಯರೆಗಾದ ಅಭ್ಯಾಸ ಮಲ್ಪುಲೆ. ಯಾನ್ಲ ಆತ್ಮ ನಿಕುಲ್ಲ ಆತ್ಮ ಈ ಅಭ್ಯಾಸೊಡ್ದು ಮಮತ್ವ ಕಳೆಯುಂಡು. ಪ್ರಶ್ನೆ: ಮಾತಿರ್ದಲ ಶ್ರೇಷ್ಠ ಗುರಿ ಓ ಆ ಗುರಿನ ಪ್ರಾಪ್ತಿ ಮಲ್ತೊನ್ನಕಲ್ನ ಚಿಹ್ನೆಲು ದಾದಾದುಂಡು? ಉತ್ತರ: ಮಾತ ದೇಹಧಾರಿರ್ದು ಮಮತ್ವ ದೆತ್ತುಬುಡ್ಲೆ. ಸದಾ ಸಹೋದರ ಸಹೋದರ ಪನ್ಪುನ ಸ್ಮೃತಿಪ್ಪಡು. ಇಂದುವೇ ಶ್ರೇಷ್ಠ ಗುರಿಯಾದುಂಡು. ಏರು ನಿರಂತರ ದೇಹಿ ಅಭಿಮಾನಿಯಾಪನ ಅಭ್ಯಾಸ ಮಲ್ತೊಂದುಪ್ಪೆರೋ ಅಕುಲೇ ಈ ಗುರಿನ ಮುಟ್ಯರೆ ಸಾಧ್ಯ. ಒಂಜಿ ವೇಳೆ ಆತ್ಮಾಭಿಮಾನಿ ಆದಿಜ್ಜಿ ಪಂಡಿತ್ತಂಡ ಒಂಜತ್ತು ಒಂಜಿ ಕಡೆ ತಿಕ್ಕದು ಬುರುವರು. ಹೆಜ್ಜೆ ತಮ್ಮ ಶರೀರಡು ಹೆಜ್ಜೆ ಓವೇ ಮಿತ್ರ ಸಂಬಂಧಿತ ಶರೀರಡು ತಿಗದು ಬುರುವರು. ಅಕ್ಲೆಗ್ ಬೇತೆಕಲ್ನ ಪಾತ್ರ ಇಷ್ಟ ಆದ ಪೂಜೆ ಹೆಜ್ಜೆ ಬೇತೆಕಲ್ನ ಶರೀರ ಇಷ್ಟ ಆಪುಂಡು. ಶ್ರೇಷ್ಠ ಗುರಿನ ಮುಟ್ಟುನಕುಲು ದೇಹನು ಪ್ರೀತಿ ಮಲ್ಪುಜೇರು. ಅಕ್ಲನ ಶರೀರದ ಪರಿವೆ ದೂರ ಆದುಪ್ಪುಂಡು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕ್ಲೆಗ್ ಪನ್ಪೆರು. ಜೋಕ್ಲೆ ತೂಲೆ ಯಾನ್ ನಿಕ್ಲು ಮಾತ ಜೋಕ್ಲಿನ್ ಎನ್ನ ಸಮಾನ ಮಲ್ತೊನ್ಯರೆ ಬೈದೆ. ಬಾಬಾ ತನ್ನ ಸಮಾನ ಅದು ಮಲ್ತೊನ್ರೆ ಇತ್ತೆ ಎಂಚ ಬರ್ಪೆರು? ಆರು ನಿರಾಕಾರ ಆದುಲ್ಲೆರು. ತೆರಿಪವೆರು ಯಾನ್ ನಿರಾಕಾರ ಆದುಲ್ಲೆ. ನಿಕ್ಲು ಜೋಕ್ಲೆನ್ ಎನ್ನ ಸಮಾನ ಪಂಡ ನಿರಾಕಾರಿಯಾದ ಮಲ್ಪೆರೆ ಜೀವನೊಡು ಇತ್ತಿಲೆಕನೆ ಸೈಪುನೇನು ಕಲ್ಪೆರೆ ಬೈದೆ. ಬಾಬಾ ನಿಕ್ಲೆನ್ ಈ ಆತ್ಮ ಪಂದ್ ತೆರಿವರತ್ತೆ. ಅಕ್ಲೆಗ್ ಶರೀರದ ಪರಿವೆ ಪೂಜಿ ಶರೀರೊಡು ಇತ್ತುಂಡಲ ಸಹ ಶರೀರದ ಪರಿವೆ ಪೂಜಿ. ಈ ಶರೀರ ಅಕ್ಲ್ನಂತೂ ಅತ್ತು. ನಿಕುಲು ಜೋಕುಲ್ಲ ಸಹ ಈ ಶರೀರದ ಪರಿವೆನು ದೆತ್ತು ಪಾಡ್ಲೆ. ನಿಕುಲು ಆತ್ಮಲೆ ಎನ್ನ ಜೊತೆ ಬರಡಾಪುಂಡು. ಈ ಶರೀರನು ಎಂಚ ಯಾನ್ ಲೋನಾದ್ ಪಡೆತೇನೋ ಅಂಚೆನೆ ಆತ್ಮಲ ಸಹ ಪಾತ್ರನು ಅಭಿನಯ ಮಲ್ಪೆರೆಗಾದ ಆಧಾರ ದೆತೊನೊಂದು. ನಿಕುಲು ಜನ್ಮ ಜನ್ಮಾಂತರೊಡ್ದು ಶರೀರನು ದೆತ್ತೊಂದು ಬೈದರು. ಇತ್ತೆ ಯಾನ್ ಎಂಚ ಜೀವನೊಡುಲ್ಲೆನೋ ಅಂಚೆನೆ ಈ ಶರೀರೊಡುಲ್ಲೆ ಅಂಡ ಭಿನ್ನವಾದುಲ್ಲೆ. ಪಂಡ ಸೈತಿಲೆಕ ಸೈಪುನವು ಪಂದು ಶರೀರ ಬುಡ್ರೆಗ್ ಪನೊಡಾಪುಂಡು. ನಿಕುಲು ಸಹ ಜೀವನೊಡು ಇತ್ತಿಲೆಕನೆ ಶರೀರೊಡ್ದು ಸೈಯೋಡಾಪುಂಡು. ಯಾನ್ಲ ಆತ್ಮ ನಿಕುಲ್ಲ ಆತ್ಮ. ನಿಕುಲು ಸಹ ಎನ್ನ ಜೊತೆ ನಡಪೊಡಾಪುಂಡು ಅತ್ತಂಡ ಮುಲ್ಪನೆ ಕುಲ್ಲೊಡಾಪುಂಡೆ. ಈ ಶರೀರೊಡು ಎನ್ ಜನ್ಮ ಜನ್ಮಾಂತರದ ಮೋಹ ಉಂಡು. ಎಂಚ ಯಾನ್ ಶರೀರ ಅಶರೀರಿಯಾದುಲ್ಲೆನೋ ನಿಕುಲ್ಲ ಸಹ ಜೀವನೊಡಿತ್ತಿಲೆಕನೆ ನಿಕ್ಲೆನ್ ಅಶರೀರಿ ಪಂದು ತೆರಿಲೆ. ಯಾನಿತ್ತೆ ಬಾಬನ ಜೊತೆ ಪೋಡಾಪುಂಡು. ಎಂಚ ಬಾಬಾ ಪರತು ಶರೀರವಾದುಂಡೋ ಬಾಬನ ಪರತು ಶರೀರ ಆದುಂಡೋ ಅಂಚೆನೆ ನಿಕುಲ ಆತ್ಮಲೆಗಳ ಸಹ ಇದು ಪರತು ಶರೀರವಾದುಂಡು ಅತ್ತಂಡ ಅಶರೀರಿವಾದುಂಡು. ಈ ಪರತ್ ಪಾದರಕ್ಷೆಯನ್ನು ಬುಡಡಾಪುಂಡು. ಎಂಚ ಎಂಕ್ಲೆಗ್ ಇಂದೆಟ್ ಮಮತ್ವ ಇಜ್ಜೋ ಅಂಚೆನೆ ನಿಕುಲ್ಲ ಸಹ ಈ ಪರತ್ ಪಾದರಕ್ಷೆರ್ದು ಮಮತ್ವನು ತೆತ್ತು ಬುಡ್ಲೆ. ನಿಕ್ಲೆಗ್ ಮಮತ್ವನು ದೀವಣ್ಣಂಚಿನ ಅಭ್ಯಾಸ ಆದು ಕೊಡ್ತುಂಡು. ಎಂಕ್ ಈ ಅಭ್ಯಾಸ ಇಜ್ಜಿ. ಯಾನ್ ಜೀವನೊಡುತ್ತಿಲೆಕನೆ ಸೈತದುಲ್ಲೆ. ನಿಕುಲ್ಲ ಸಹ ಜೀವನೊಡುತ್ತಿಲೆಕನೆ ಸೈಯೋಡಾಪುಂಡು. ಎನ್ನ ಜೊತೆ ಇಲ್ಲಗ್ ನಡಪೊಡಾಪುಂಡು. ಐನೆರ್ದವರ ಇತ್ತೆ ಈ ಅಭ್ಯಾಸ ಮಲ್ಪುಲೆ. ಶರೀರದ ಈ ತೊಂಜಿ ಪರಿವೆ ಇಪ್ಪುಂಡು. ಐತ ಪಾತ್ರನೈಕೆ ನೋಡ್ಚಿ. ಶರೀರ ರೋಗಿಯಾದ ಬುಡ್ನಲ ಸಹ ಆತ್ಮ ಐನ್ ಬುಡ್ಪುನನೆ ಇಜ್ಜಿ. ಇತ್ತೆ ಇಂದೆತ ಮಮತ್ವನು ದೆಪ್ಪೊಡಾಪುಂಡು. ಯಾನಂತು ಬಾಬನ ಕೈತಲ ಅವಶ್ಯವಾದ ಪೋಡಾಪುಂಡು. ನಿಕ್ಲೆನ ಶರೀರೊಡ್ದು ಭಿನ್ನ ಪಂದು ತೆರಿಯೋಡು. ಇಂದೆಕ್ ಜೀವನೊಡುತ್ತಿಲೆಕನೆ ಸೈಪುನಿ ಪಂದು ಪನೊಡಾಪುಂಡು. ಇಲ್ಲಲ್ದ ನೆನಪುಪ್ಪುಂಡು. ನಿಕುಲು ಜನ್ಮ ಜನ್ಮಾಂತರೊಡ್ದು ಈ ಶರೀರೊಡಿತ್ತೊಂದು ಬೈದರು. ಐನೆರ್ದವರ ನಿಕುಲು ಶ್ರಮ ಮಲ್ಪೊಡಾಪುಂಡು. ಜೀವನೊಡುತ್ತಿಲೆಕನೆ ಸೈಯೋಡಾಪುಂಡು. ಯಾನಂತು ಬೆರಡ ತಾತ್ಕಾಲಿಕವಾದ ಬರ್ಪೆ. ಆಯ್ನೆರ್ದವರ ಸೈತದ ನಡಪುನೆರ್ದವರ ಪಂಡ ನಿಕ್ಲೆನ ಆತ್ಮ ಪಂದು ತೆರಿದು ನಡಪುನೆರ್ದವರ ಒವ್ವೇ ದೇಹದಾರಿಡು ಮಮತ್ವ ಒಪ್ಪುಜೆ. ಮಸ್ತ್ ಜನಕ್ಲೆಗ್ ಏರಾಂಡಲೋರಿ ಎರಡ ಮೋಹ ಒಪ್ಪುಂಡು ಪಂದಿತ್ತಂಡ ಅಕ್ಲೇನ ಪಂಡ ಅಕಲು ಮೋಹ ಒಪ್ಪುಂಡು ಪಂದಿತ್ತಂಡ ಅಕಲ ಮಸ್ತ್ ಕೈತಲ್ದ ಸಂಬಂಧಡು ಒಪ್ಪೇರಕಲು. ಇಂದು ಮಲ್ಲ ಗುರಿ ಉದ್ದೇಶವಾದುಂಡು. ತಿನ್ನೊಂದು ಪರೊಂದು ಎಂಚ ಈ ಶರೀರಡು ಇಜ್ಜೆ ಇಜ್ಜಿ ಈ ಸ್ಥಿತಿನ ಪಕ್ಕ ಮಲ್ತೊನೊಡು. ಅಪಗ ಅಷ್ಟರತ್ನದ ಮಾಲೆಡು ಬರ್ರೆ ಸಾಧ್ಯ. ಪರಿಶ್ರಮ ಇಜ್ಜಂದೆ ಶ್ರೇಷ್ಠ ಪದವಿ ದಿಕ್ಕುಜಿ. ಜೀವನೊಡಿತ್ತಿಲೆಕನೆ ಮಾತೆಲ್ಲ ತೂವೊಂದಿತ್ತಂಡಲ ಸಹ ತೆರಿಯೋಡು. ಯಾನ್ ಅಲ್ಪದ ನಿವಾಸಿಯಾದುಲ್ಲೆ. ಎಂಚ ಬಾಬಂ ಬೇರಡ ಒಂತೆ ಸಮಯಗಾದ್ ಪಂಡ ತಾತ್ಕಾಲಿಕವಾದ್ ಕುಲ್ದೆರೋ ಅಂಚನೆ ಎಂಕುಲ್ಲ ಸಹ ಇತ್ತೆ ಇಲ್ಲಗ್ ಪೋಡಾಪುನು. ಎಂಚ ಬಾಬಗ ಮಮತ್ವ ಇಜ್ಜೋ ಅಂಚನೆ ಎಂಕ್ಲೆಗ್ಲ ಸಹ ಇಂದೆಟ್ ಮಮತ್ವನು ದೀವನ್ರೆ ಬಲ್ಲಿ. ಬಾಬಂತು ನಿಕುಲು ಜೋಕುಲೆಗ್ ತೆರಿಪೇರೆಗಾದ್ ಈ ಶರೀರೊಡು ಕುಲ್ಲೊಡಾಪುನತ್ತೆ. ಇತ್ತೆ ನಿಕುಲು ಪಿರ ತಿರುಗುದು ಪೋಡಾಪುಂಡು. ಆಯ್ನೆರ್ದವರ ಒವ್ವೆ ದೇಹದಾರಿಲೆಡ ಮಮತ್ವನು ದೀಯರೆ ಬಲ್ಲಿ. ಇಂಚಿನಕ್ಲು ಮಸ್ತ್ ಎಡ್ಡೆ ಆದುಲ್ಲೆರ್, ಮಧುರವಾದುಲ್ಲೆರ್ ಪಂದ್ ಆತ್ಮದ ಬುದ್ಧಿ ಪೋಪುಂಡತ್ತೆ. ಬಾಬಾ ತೆರಿಪೇರು ಆತ್ಮನು ತೂಲೆ ಆಂಡ ಶರೀರೊನತ್. ಶರೀರೊನು ತೂಪುನೆರ್ದವರ ನಿಕುಲು ತಿಕ್ಕುದು ಬೂರುವರು, ಸೈಪರು. ಇಂದು ಉನ್ನತ ಗುರಿಯಾದುಂಡು. ನಿಕುಲು ನಾವು ಜನ್ಮ ಜನ್ಮಾಂತರ ಪರತ್ ಮಮತ್ವವಾದುಂಡು. ಬಾಬಾಗ ಮಮತ್ವ ಇಜ್ಜಿ. ಆಯ್ನೆರ್ದವರನೆ ನಿಕುಲು ಜೋಕುಲೆಗ್ ತೆರಿಪೇರೆ ಬೈದೆ. ಸ್ವಯಂ ಬಾಬನೆ ತೆರಿಪೇರು ಯಾನಂತು ಈ ಶರೀರೊಡು ತಿಕ್ಕುದು ಬೂರುಜಿ. ನಿಕುಲು ಬಂಧನಗೊಳಗಾದುಲ್ಲರು. ಯಾನು ನಿಕ್ಲೆನ್ ಬುಡ್ಪೇರೆ ಬೈದೆ. ನಿಕುಲ 84 ಜನ್ಮಲು ಮುಕ್ತಾಯ ಆಂಡ್. ಇತ್ತೆ ಶರೀರೊರ್ದು ಪರಿವೆನು ದೆಪ್ಪುಲೆ. ಆತ್ಮಾಭಿಮಾನಿಯಾದ ಇಜ್ಜಂದೆ ಉಪ್ಪುನೆರ್ದವರನೆ ನಿಕುಲು ಒಂಜತ್ತು ಒಂಜಿ ಕಡೆ ತಿಕ್ಕುದು ಬೂರುವರು. ಕೆಲವೆರ್ನ ಪಾತೆರ ಇಷ್ಟ ಆದುಪ್ಪುಂಡು, ಕೆಲವೆರ್ನ ಶರೀರ ಇಷ್ಟ ಆದುಪ್ಪುಂಡು. ಅಪಗ ಇಲ್ಲಲುಲ ಸಹ ಅಕ್ಲ ನೆನಪು ಬರೊಂದು ಉಪ್ಪುಂಡು. ಶರೀರದ ಮಿತ್ತು ಪ್ರೀತಿ ಇತ್ತಂಡ ಸೋಲುನು ಅನುಭವಿಸುವೆರು. ಇಂಚ ಮಸ್ತ್ ಜನ ಹಾಳಾದ ಉಡ್ಪೇರು. ಆಯ್ನೆರ್ದವರ ಬಾಬಾ ಪನ್ಪೇರು ಸ್ತ್ರೀ ಪುರುಷರ್ನ ಸಂಬಂಧನು ಬುಡ್ದು ನಿಕ್ಲೆನ ಆತ್ಮ ಪಂದು ತೆರಿಲೆ. ಮುಕುಲ ಆತ್ಮ ಎಂಕುಲ ಆತ್ಮ. ಆತ್ಮ ಪಂದು ತೆರಿಯೊಂದು ತೆರಿಯೊಂದು ದೇಹದ ಪರಿವೆ ಬುಡ್ದು ಪೋಪುಂಡು. ಬಾಬನ ನೆನೆಪುರ್ದೆ ವಿಕರ್ಮ ವಿನಾಶ ಆಪುಂಡು. ಈ ಪಾತೆರದ ಮಿತ್ತು ಎಡ್ಡೆ ವಿಚಾರ ಸಾಗರ ಮಂಥನ ಮಲ್ಪೊಲಿ. ವಿಚಾರ ಸಾಗರ ಮಂಥನ ಮಲ್ಪಂದಿನ ವಿನಃ ನಿಕುಲು ಅಪಾರ ಖುಷಿಟುಪ್ಪೆರೆ ಸಾಧ್ಯಜ್ಜಿ. ಎಂಕುಲಿತ್ತೆ ಬಾಬನ ಕೈತಲ ಅವಶ್ಯವಾದ ಪೋಡಾಪುಂಡು ಪನ್ಪುನವು ಪರಿಪಕ್ವ ಆಡು. ಮೂಲ ಪಾತೆರ ನೆನಪುದಾದುಂಡು. 84 ಚಕ್ರ ಮುಕ್ತಾಯ ಆಂಡ್. ಕುಡ ಸುರು ಆವಡಾಪುಂಡು. ಈ ಪರತ್ ದೇಹದೊಟ್ಟಿಗೆ ಮಮತ್ವನು ಕಲೆಯುಜರಿಂದೆತ್ತಂಡ ತಮ್ಮ ಶರೀರೊಡು ಇಜ್ಜೆ ಒವ್ವೆ ಮಿತ್ರ ಸಂಬಂಧಿನ ಶರೀರೊಡು ಅತ್ತಂಡ ಯಾನು ರೂಪೊಡು ಬಂಧಿತಾದುಪ್ಪೆರು. ನಿಕುಲಂತೂ ಏರಡಲ ಮನಸ್ಸು ದೀಯರೆ ಬಲ್ಲಿ. ನಿಕ್ಲೆನ ಆತ್ಮ ಪಂದು ತೆರಿದು ಬಾಬನು ನೆನಪು ಮಲ್ಪೊಡು. ಯಾನ ಆತ್ಮ ನಿರಾಕಾರಿ, ಬಾಬಲ ನಿರಾಕಾರಿ. ಅರ್ಧ ಕಲ್ಪ ನಿಕುಲು ಭಕ್ತಿ ಮಾರ್ಗೊಡು ಬಾಬನು ನೆನಪು ಮಲ್ತೊಂದೇ ಬೈದರತ್ತೆ. ಹೇ ಪ್ರಭು ಪಂದು ಬಣ್ಣಗ ಶಿವಲಿಂಗನೇ ದುಂಬು ಬರ್ಪುಂಡು. ಓವೇ ದೇಹಧಾರಿಗೆ ಹೇ ಪ್ರಭು ಪಂದು ಪಣಿಯರೆ ಸಾಧ್ಯಜ್ಜಿ. ಮಾತೆರ್ಲ ಶಿವನ ಮಂದಿರೊಡು ಪೋಪೆರು. ಅರೆನೆ ಪರಮಾತ್ಮ ಪಂದು ತೆರಿದು ಪೂಜೆ ಮಲ್ಪೆರು. ಸರ್ವಶ್ರೇಷ್ಠ ಭಗವಂತೆ ಒರಿಯಾದುಲ್ಲೆರು. ಅತಿ ಶ್ರೇಷ್ಠ ಪಂಡ ಪರಮಧಾಮುಡು ಉಪ್ಪುನಾರಾದುಲ್ಲೆರು. ಭಕ್ತಿಲ ಸಹ ಸುರುಕು ಒರಿಯನ ಅವ್ಯಭಿಚಾರಿ ಭಕ್ತಿ ಉಪ್ಪುಂಡು. ಅವ್ವೇ ಕೂಡ ವ್ಯಭಿಚಾರಿಯಾದ ಬುಡ್ಪುಂಡು. ಆಯ್ನೆರ್ದವರ ಬಾಬಾ ಪದೇ ಪದೇ ಜೋಕ್ಲೆಗ್ ತೆರಿಪವೆರು. ನಿಕುಲು ಶ್ರೇಷ್ಠ ಪದವಿನು ಪಡೆಯುಡು ಪಂಡಿತ್ತಂಡ ಈ ಅಭ್ಯಾಸ ಮಲ್ಪುಲೆ. ದೇಹದ ಪರಿವೆನು ಬುಡ್ಲೆ. ಸನ್ಯಾಸಿಲು ಸಹ ತಮೋ ಪ್ರಧಾನವಾದ ಬುಡ್ತೇರು. ಸತೋ ಪ್ರಧಾನ ಆತ್ಮ ಆಕರ್ಷಣೆ ಮಲ್ಪುಂಡು. ಅಪವಿತ್ರ ಆತ್ಮನು ಸೆಳೆಯುಂಡು, ಆಕರ್ಷಣೆ ಮಲ್ಪುಂಡು. ದೇಪಂಡ ಆತ್ಮ ಪವಿತ್ರವಾದುಪ್ಪುಂಡು. ಭಲೆ ಪುನರ್ಜನ್ಮಡು ಬರ್ಪೇರು ಆಂಡಲ ಸಹ ಪವಿತ್ರ ಆವಂದಿನ ಕಾರಣ ಸೆಲೆತೆಪ್ಪುಂಡು. ಸಾರಿ, ಪವಿತ್ರ ಆಯ್ನ ಕಾರಣ ಸೆಲೆತೆಪ್ಪುಂಡು. ಮಸ್ತ್ ಜನ ಆಕಲ್ನ ಅನುಯಾಯಿ ಆಪೇರು. ಏತ್ ಹೆಚ್ಚಿನ ಪವಿತ್ರತೆದ ಶಕ್ತಿ ಇಪ್ಪುಂಡೋ ಆತು ಹೆಚ್ಚಾದ ಅನುಯಾಯಿಲಾಪೇರು. ಈ ಬಾಬಂತು ಸದಾ ಪಾವನಾದುಲ್ಲೇರು ಬೊಕ್ಕ ಉಪ್ಪುನ್ಲ ಸಹ ಗುಪ್ತವಾದುಲ್ಲೇರು. ಡಬಲ್ ಉಲ್ಲೇರತ್ತೆ. ಶಕ್ತಿ ಮಾತಲ ಆರ್ನಾದುಂಡು. ಬೇರಡ ಅತ್ತು ಪಂಡ ಬ್ರಹ್ಮನತ್ತು. ಸುರುರ್ದುಲ ಸಹ ನಿಕ್ಲೇನು ಶಿವಬಾಬಾ ಆಕರ್ಷಣೆ ಮಲ್ತೇರು. ಈ ಬ್ರಹ್ಮ ಬಾಬಾತ್ತು ಪಂಡ ಬಾಬಾ ಸದಾ ಪಾವನಾದುಲ್ಲೇರು. ನಿಕುಲುದಾಲ ಬೆರ್ನ ಪಂಡ ಬ್ರಹ್ಮನ ಪಿರೋಡು ಬಲ್ತದು ಬತ್ತಿಜರು. ಈ ಬ್ರಹ್ಮ ಪನ್ಪೇರು ಯಾನಂತೂ ಮಾತೆರ್ದಲ ಜಾಸ್ತಿ 84 ಜನ್ಮಲು ಪ್ರವೃತ್ತಿ ಮಾರ್ಗೊಡಿತ್ತೆ. ಐದವರ ಈ ಬ್ರಹ್ಮಲ ನಿಕ್ಲೆನು ಸೆಲೆಯರೆ ಸಾಧ್ಯಜ್ಜಿ. ಯಾನೆ ನಿಕ್ಲೆನು ಆಕರ್ಷಣೆ ಮಲ್ತೆ ಬಂದು ಬಾಬಾ ತೆರಿಪೇರು. ಭಲೆ ಸನ್ಯಾಸಿಲು ಪವಿತ್ರ ಆದುಪ್ಪೇರು ಆಂಡ ಎನ್ನಾತ ಪವಿತ್ರರು ಏರ್ಲ ಉಪ್ಪುಜೇರು. ಆಕಲು ಮಾತೆರ್ಲ ಭಕ್ತಿ ಮಾರ್ಗದ ಶಾಸ್ತ್ರವನ್ನು ತೆರಿಪೇರು. ಯಾನು ಬತ್ತದು ಮಾತ ವೇದ ಶಾಸ್ತ್ರದ ಸಾರವನ್ನು ತೆರಿಪವೆ. ಚಿತ್ರೋಡ್ಲ ಸಹ ವಿಷ್ಣುನ ನಾಭಿರ್ದು ಬ್ರಹ್ಮ ಪಿದೈ ಬತ್ತೇರು ಪಂದು ಕೂಡ ಬ್ರಹ್ಮನ ಕೈಟು ಶಾಸ್ತ್ರವನ್ನು ತೊಜಿಪದೇರು. ಇತ್ತೆ ವಿಷ್ಣು ಅಂತೂ ಬ್ರಹ್ಮನ ಮೂಲಕ ಶಾಸ್ತ್ರದ ರಹಸ್ಯವನ್ನು ತೆರಿಪವಜೇರು. ಮನುಷ್ಯರಂತೂ ವಿಷ್ಣುನಲ ಸಹ ಭಗವಂತೆ ಬಂದು ತೆರಿವೆರು. ಬಾಬಾ ತೆರಿಪವರು ಯಾನು ಈ ಬ್ರಹ್ಮನ ಮೂಲಕ ತೆರಿಪವೇನೆ ವಿನಃ ವಿಷ್ಣುನ ಮೂಲಕ ತೆರಿಪವಜಿ. ಬ್ರಹ್ಮವಲ್ಪ ವಿಷ್ಣುವಲ್ಪ, ಬ್ರಹ್ಮನೇ ವಿಷ್ಣು ಆಪೇರು. ಕೂಡ 84 ಜನ್ಮದ ಬೊಕ್ಕ ಈ ಸಂಗಮೇಗ ಆಪುಂಡು. ಇನ್ನು ಮಾತಲ ಪೊಸ ಪಾತೆರಲಾದುಂಡು ಅತ್ತೆ. ಇದು ತೆರಿಪವನ ವಿಚಿತ್ರ ಏತ್ ವಿಚಿತ್ರ ಪಾತೆರಲಾದುಂಡು. ನಿಕುಲೆಗಂತೂ ಬಾಬಾ ತೆರಿಪವೆರು ಜೋಕುಲೇ ನಿಕುಲಂತೂ ಜೀವನೊಡು ಇತ್ತಿಲೆಕನೆ ಸೈಯೊಡು. ನಿಕುಲು ಶರೀರೊಡು ಜೀವನೊಡು ಜೀವನ ಮಲ್ತೊಂದುಲ್ಲರತ್ತೆ. ಯಾನ್ ಆತ್ಮ ಆದುಲ್ಲೆ ಬಾಬನ ಜೊತೆ ಇಲ್ಲಗ್ ಪೋಪೆ. ಈ ಶರೀರ ಇಂಚಿನವು ಮಾತೆಲ್ನ ದೆತೊಂದು ಪೋಪುಜಾರು. ಇತ್ತೆ ಬಾಬಾ ಬೈದೆರ್. ಐಡ್ದಾವರ ಎಂಚಿನ ಆಂಡಲ ಪೊಸ ಪ್ರಪಂಚೊಡು ವರ್ಗಾವಣೆ ಮಲ್ಪುವೆರ್. ಮನುಷ್ಯರು ದಾನ ಪುಣ್ಯ ಇಂಚಿನೆನ್ ನನೊಂಜಿ ಜನ್ಮೊಡು ಪಡೆಯರೆಗಾದ್ ಮಲ್ಪುವೆರ್. ನಿಕುಲೆಗ್ಲ ಸಹ ಪೊಸ ಪ್ರಪಂಚೊಡು ತಿಕ್ಕುಂಡು. ಏರ್ ಕಲ್ಪದ ಪಿರವುಡು ಮಲ್ಪುವೆರೋ ಅಕುಲೇ ಇತ್ತೆಲ ಮಲ್ಪುವೆರ್. ಇಂದೆಟ್ ಒಂತೆಲ ಹೆಚ್ಚು ಕಡಿಮೆ ಆಪುಜಿ. ನಿಕುಲು ಸಾಕ್ಷಿಯಾದ್ ತೂವೊಂದುಪ್ಪರ್. ಎಂಚಿನೆನ್ ಪನ್ಪುನ ಅವಶ್ಯಕತೆ ಇಪ್ಪುಜಿ. ಐಡ್ದ್ ಬೊಕ್ಕ ಬಾಬಾ ಪನ್ಪೆರ್ ಎಂಚಿನಲ ಮಲ್ಪರೋ ಐಟ್ಲ ಅಹಂಕಾರ ಬರ್ರೆ ಬಲ್ಲಿ. ಯಾನ್ ಆತ್ಮ ಈ ಶರೀರೊನು ಬುಡ್ದು ಪೋಪೆ. ಪೊಸ ಪ್ರಪಂಚೊಡು ಪೊಸ ಶರೀರೊನು ದೆತೊನುವೆ. ರಾಮೆಲ ಪೋಯೆ ರಾವಣೆಲ ಪೋಯೆ ಪನ್ಪುನ ಗಾಯನ ಉಂಡು. ರಾವಣನ ಪರಿವಾರವು ಏತ್ ಮಲ್ಲಾದುಂಡು. ನಿಕುಲಂತೂ ಕೇವಲ ಬಿರೆಲ್ನ್ ಲೆಕ್ಕ ಮಲ್ಪುನಾತುಲ್ಲರ್. ಇಂದು ಮಾತಲ ರಾವಣ ಸಂಪ್ರದಾಯವಾದುಂಡು. ನಿಕಲ್ನ ರಾಮ ಸಂಪ್ರದಾಯ ಮಸ್ತ್ ಕಡಿಮೆ ಉಂಡು. ಒರ್ಂಬ ಲಕ್ಷ ನಿಕುಲು ಭೂಮಿದ ನಕ್ಷತ್ರಲಾದುಲ್ಲರ್. ಬಾ ಅಪ್ಪ ಅಮ್ಮ ಬೊಕ್ಕ ನಿಕುಲು ಜೋಕುಲು. ಐಡ್ದಾವರ ಬಾಬಾ ಪದೇ ಪದೇ ಜೋಕುಲೆಗ್ ತೆರಿಪವೆರ್ ಜೋಕುಲೇ ಮರುಜೀವಿ ಆಪುನ ಪ್ರಯತ್ನ ಮಲ್ಪುಲೆ. ಒಂಜಿ ವೇಳೆ ಏರೆನೇ ತೂನಗ ಮೊಕುಲು ಮಸ್ತ್ ಎಡ್ಡೆ ಆದುಲ್ಲೆರ್ ಮಸ್ತ್ ಮಧುರವಾದ್ ತೆರಿಪವೆರ್ ಪಂದ್ ಬುದ್ಧಿಡ್ ಬರ್ಪುಂಡು ಪಂಡಿತ್ತುಂಡ ಇಂದು ಸಹ ಮಾಯೆದ ಲಡಾಯಿ ಆದುಂಡು. ಮಾಯೆ ಆಸಕ್ತಿಡ್ ಕನಪುಂಡು. ಅಕಲ್ನ ಅದೃಷ್ಟೊಡು ಇಜ್ಜಿ ಪಂದಿತ್ತುಂಡ ಮಾಯೆಲ ದುಂಬು ಬತ್ತುದು ಬುಡ್ಪುಂಡು. ಏತೆ ತೆರಿಪಂಡಲ ಸಹ ಕೋಪ ಆವೇಶ ಬತ್ತುದು ಬುಡ್ಪುಂಡು. ಈ ದೇಹಾಭಿಮಾನನೇ ಕೆಲಸ ಮಲ್ಪುಂಡು ಪಂದ್ ಅಕ್ಲೆಗ್ ತೆರಿಯುಜಿ. ಒಂಜಿ ವೇಳೆ ಹೆಚ್ಚಿಗೆ ತೆರಿಪೆರ್ಡ ಕೋಪ ಮಲ್ತೊನುವೆರ್. ಆಯಿನೆಡ್ದಾವರ ಅಕ್ಲೆನ್ ಪ್ರೀತಿರ್ದ್ ನಡಪವೊಡಾಪುಂಡು. ಮಾಯೆ ಒಂಜಿ ಸರಿ ಬುದ್ಧಿಹೀನ ಆದ್ ಮಲ್ತ್ ಬುಡ್ಪುಂಡು. ಆಯಿನೆಡ್ದಾವರ ಏಪೊಗುಲ ಏರ್ನ ನಾಮ ರೂಪೊಡು ತಿಕ್ಕುದು ಬೂರೊಡ್ಚಿ. ಯಾನ್ ಆತ್ಮ ಆದುಲ್ಲೆ ಬೊಕ್ಕ ಒರಿ ಬಾಬಾ ಏರ್ ವಿದೇಹಿ ಆದುಲ್ಲೆರ್ ಆರ್ನೊಟ್ಟಿಗೆ ಪ್ರೀತಿನ್ ದೀವೊನೊಡಾಪುಂಡು. ಇಂದುವೇ ಪರಿಶ್ರಮವಾದುಂಡು ಪಂದ್ ಬಾಬಾ ತೆರಿಪವೆರ್. ಒವ್ವೇ ದೇಹೊಡು ಮಮತ್ವ ಉಪ್ಪೆರೆ ಬಲ್ಲಿ. ಈ ರೀತಿಲ ಅತ್ತ್ ಇಲ್ಲಲ್ ಕುಲ್ದಿತ್ತುಂಡಲ ಸಹ ಅಕುಲು ಮಸ್ತ್ ಮಧುರ ಆದುಲ್ಲೆರ್ ಮಸ್ತ್ ಎಡ್ಡೆ ತೆರಿಪವೆರ್ ಜ್ಞಾನ ಕೊರ್ಪುನಕಲ್ನ ನೆನಪು ಬರ್ಪುಂಡತ್ತೆ. ಪಂಡ ಜ್ಞಾನ ಕೊರ್ಪುನಕಲ್ನ ನೆನಪು ಬರ್ರೆ ಬಲ್ಲಿ. ಜ್ಞಾನ ಮಧುರವಾದುಂಡು ಆತ್ಮ ಮಧುರವಾದುಂಡು. ಶರೀರ ಮಧುರನೇ ಪಾತೆರ್ನಲ ಸಹ ಆತ್ಮನೇ ಆದುಂಡು ಪಂದ್ ಶರೀರೊಗು ಮೋಹಿತ ಬಲ್ಲಿ. ಇತ್ತಿತ್ತೆಂತೂ ಭಕ್ತಿ ಮಾರ್ಗ ಮಸ್ತ್ ಉಂಡು. ಆನಂದಮಯಿ ಅಮ್ಮಲ ಸಹ ಅಮ್ಮ ಅಮ್ಮ ಪಂದ್ ಪಂಡ್ದ್ ನೆನಪು ಮಲ್ತೊಂದುಪ್ಪೆರ್. ಐಡ್ದಾವರ ಬಾಬಾ ಒಲ್ಪ ಆಸ್ತಿ ಬಾಬಾರ್ದ್ ತಿಕ್ಕೊಡೋ ಅತ್ತ್ ಅಪ್ಪೆರ್ದ್ ತಿಕ್ಕುಂಡೋ. ಅಪ್ಪೆಗ್ಲ ಸಹ ಕಾಸು ಒಲ್ಪೊರ್ದು ತಿಕ್ಕುಂಡು. ಕೇವಲ ಅಮ್ಮ ಅಮ್ಮ ಪಂದ್ ಪನ್ಪುನೆಡ್ದಾವರ ಪಾಪ ಒಂತೆಲ ಸಹ ಪರಿಹಾರ ಆಪುಜಿ. ಆಯಿನೆಡ್ದಾವರ ಬಾಬಾ ತೆರಿಪವೆರ್ ಏನನ್ನು ಒರಿಯನೆ ನೆನಪು ಮಲ್ಪುಲೆ. ನಾಮ ರೂಪೊರ್ದು ತಿಕ್ಕುದು ಬೂರೊಚ್ಚಿ. ನಲ್ಲ ಪಾಪ ಹೆಚ್ಚಾವೊಂದು ಪೋಪುಂಡು. ದಾಯೆ ಪಂಡ ಬಾಬಾಗ್ ಅವಿಧೇಯ ಆದುಪ್ಪರ್. ಮಸ್ತ್ ಜೋಕುಲು ಮರೆತು ಪೋತೆರ್. ಬಾಬಾ ತೆರಿಪವೆರ್ ಯಾನ್ ಜೋಕುಲೆನ್ ಲೆತೊಂದು ಪೋಯೆರೆ ಬೈದೆ. ಐಡ್ದಾವರ ಅವಶ್ಯವಾದ್ ಲೆತೊಂದು ಪೋಪೆ. ಆಯಿನೆಡ್ದಾವರ ಏನನ್ನು ನೆನಪು ಮಲ್ಪುಲೆ. ಏನನ್ನು ಒರಿಯನ್ ನೆನಪು ಮಲ್ಪುನೆಡ್ದಾವರನೆ ನಿಕಲ್ನ ಪಾಪಲು ಭಸ್ಮ ಆಪುಂಡು. ಭಕ್ತಿ ಮಾರ್ಗಡು ಮಸ್ತ್ ಜನನು ನೆನಪು ಮಲ್ತೊಂದು ಬೈದರ್. ಆಂಡ ಬಾಬಾ ಇಜ್ಜಂದೆ ಒವ್ವೇ ಕೆಲಸ ಎಂಚಾಪುಂಡು. ಅಪ್ಪೆನ್ ನೆನಪು ಮಲ್ಪುಲೆ ಪಂದ್ ಬಾಬಾದಾಲ ಪನ್ಪುಜೆರ್. ಬಾಬಂತು ಎನನ್ ನೆನಪು ಮಲ್ಪುಲೆ. ಯಾನೆ ಪತಿತ ಪಾವನ ಆದುಲ್ಲೆ ಪಂದ್ ತೆರಿಪವೆರ್. ಬಾಬಾನ ಆದೇಶದ ಲೆಕ್ಕ ನಡಪುಲೆ. ಬೊಕ್ಕ ಬಾಬಾನ ಆದೇಶದ ಲೆಕ್ಕ ಬೇತೆಗ್ಲೆಗ್ಲ ತೆರಿಪೊಂದುಪ್ಪುಲೆ. ನಿಕುಲು ದಾಲ ಪತಿತ ಪಾವನೆರತ್ತ್. ನೆನಪಂತೂ ಒರಿಯನನೆ ಮಲ್ಪೊಡಾಪುಂಡು. ಎಂಕ್ ಒರಿ ಬಾಬನ ವಿನಃ ಬೇತೇರ್ಲ ಇಜ್ಜಿ. ಬಾಬಾ ಎಂಕುಲು ಇರೆಗ್ ಬಲಿಹಾರಿ ಆಪ. ಬಲಿಹಾರಿ ಆಪುನಂತೂ ಶಿವಬಾಬಾಗೆ. ಐಡ್ದಾವರ ಬೊಕ್ಕ ಮಾತೆರ್ನಲ ನೆನಪು ಬುಡ್ದು ಪೋಡು. ಭಕ್ತಿ ಮಾರ್ಗಡಂತೂ ಮಸ್ತ್ ಜನನು ನೆನಪು ಮಲ್ತೊಂದುಪ್ಪೆರ್. ಮುಲ್ಪ ಒರಿ ಶಿವಬಾಬನ ವಿನಃ ಬೇತೆ ಏರ್ಲ ಇಜ್ಜಿ. ಆಂಡಲ ಸಹ ಕೆಲವೆರ್ ತಮ್ಮ ಮತನು ನಡಪವೆರೆಂದಿತ್ತುಂಡ ಅಕಲೆಗ್ ಗತಿ ಸದ್ಗತಿ ದಾದಾಪುಂಡು. ಬಿಂದುನು ಎಂಚ ನೆನಪು ಮಲ್ಪುನಿ ಪಂದ್ ಗೊಂದಲಗೊಳಗಾಪೆರ್. ಅರೆ ನಿಕುಲೆಗ್ ಯಾನ್ ಆತ್ಮ ಆದುಲ್ಲೆ ಪಂದ್ ತಮ್ಮ ನೆನಪುಂಡತ್ತೆ. ಐಡ್ದಾವರ ಅವು ಬಿಂದು ರೂಪನೇ ಆದುಂಡು. ಅಂಚೆನೆ ಬಾಬಲ ಬಿಂದುವಾದುಲ್ಲೆರ್. ಬಾಬಾರ್ದ್ ಆಸ್ತಿ ತಿಕ್ಕುಂಡು. ಅಪ್ಪೆಲ ಸಹ ದೇಹದಾರಿ ಆದ್ ಬುಡ್ಪೆರ್. ಐಡ್ದಾವರ ವಿದೇಹಿ ಬಾಬಾರ್ದೇ ಆಸ್ತಿ ತಿಕ್ಕುಂಡು. ಆಯಿನೆಡ್ದಾವರ ಬೊಕ್ಕ ಮಾತ ಪಾತೆರನು ಬುಡ್ದು ಒರಿಯನೊಟ್ಟಿಗೆ ಬುದ್ಧಿಯೋಗನು ದೀವೊಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ. ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾ ಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ್ ಆತ್ಮೀಯ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ. ಒಂಜಿ ಶರೀರದ ಪರಿವೆನು ಸಮಾಪ್ತಿ ಮಲ್ಪೆರೆ ನಡತೊಂದು ತಿರುಗೊಂದು ಈ ಅಭ್ಯಾಸ ಮಲ್ಪೊಡು. ಎಂಚ ಈ ಶರೀರೊಡ್ದು ಸೈತುದುಳ್ಳೆ ಭಿನ್ನವಾದುಲ್ಲೆ ಶರೀರೊಡೊಪ್ಪಡು ಹೆಜ್ಜೆ ಹೆಜ್ಜಂದೆ ಶರೀರನು ಬುಡ್ದು ಆತ್ಮನು ತೂಲೆ. ಏಪಲ ಏರ್ನ ಶರೀರದ ಮಿತ್ತ ನಿಕುಲು ಮೋಹಿತಾಯರ ಬಲ್ಲಿ. ಒರಿ ವಿದೇಹಿನೊಟ್ಟಿಗೆ ಪ್ರೀತಿನ್ ದೀವೊಡು, ಒರಿಯನೊಟ್ಟಿಗೆನೆ ಬುದ್ಧಿಯೋಗನು ದೀವೊಡು. ವರದಾನ ಸೇವೆ ಬೊಕ್ಕ ಸ್ವಪುರುಷಾರ್ಥದ ಬ್ಯಾಲೆನ್ಸ್ ಬ್ಲೆಸ್ಸಿಂಗ್ ಪಂಡ ಆಶೀರ್ವಾದ ಪ್ರಾಪ್ತಿ ಮಲ್ತೊನ್ನಂಚಿನ ಕರ್ಮಯೋಗಿ ಭವ. ಕರ್ಮಯೋಗಿ ಪಂಡ ಕರ್ಮದ ಸಮಯೊಡ್ಲ ಸಹ ಯೋಗದ ಬ್ಯಾಲೆನ್ಸ್ ದೀಪುನಕುಲು. ಸೇವೆ ಪಂಡ ಕರ್ಮ, ಸ್ವಪುರುಷಾರ್ಥ ಪಂಡ ಯೋಗಯುಕ್ತ. ಈ ರಡ್ಡೆತ ಬ್ಯಾಲೆನ್ಸ್ ದಿಯೋಡ ಅಂದಿತ್ತಂಡ ಒಂಜೇ ಶಬ್ದ ನೆನಪುಡ್ದಿಲೆ, ಬಾಬಾ ಮಲ್ಪವನಂಚಿನಾರಾದುಲ್ಲೆರು ಬೊಕ್ಕ ಯಾನ್ ಆತ್ಮ ಮಲ್ಪುನಂಚಿನಾದುಲ್ಲೆ, ಮಲ್ ಮಲ್ಪುನ ಆಯಾದುಲ್ಲೆ. ಈ ಒಂಜಿ ಶಬ್ದ ಸಹಜವಾದ ಬ್ಯಾಲೆನ್ಸ್ ಮಲ್ಪುಂಡೆ ಬೊಕ್ಕ ಮಾತೆರೆಡ್ದಲ ಆಶೀರ್ವಾದ ತಿಕ್ಕೊಂದುಪ್ಪುಂಡು. ಏಪ ಮಲ್ಪವನಂಚಿನಾರು ಪಂದ್ ತೆರಿಯುನ ಬದಲು ನಿಕ್ಲೆನ್ ಮಲ್ಪವನ ಅಂಚಿನಾಯ ಪಂದ್ ತೆರಿನೇ ಆಂಡ ಬ್ಯಾಲೆನ್ಸ್ ಪೂಜಿ ಬೊಕ್ಕ ಮಾಯೆ ತನ್ನ ಚಾನ್ಸ್ ದೆತೊನುಂಡು. ಸ್ಲೋಗನ್: ದೃಷ್ಟಿರ್ದ್ ಸಂ ಪ್ರಸನ್ನ ಮಲ್ಪುನಂಚಿನ ಸೇವೆ ಮಲ್ಪೊಡು ಪಂದಿತ್ತಂಡ ಬಾಪ್ ದಾದನ ತನ್ನ ದೃಷ್ಟಿಡ್ ಸಮಾವೇಶ ಮಲ್ತೊಂದು ಬುಡ್ಲೆ. ಚ ಓಂ ಶಾಂತಿ.